ಕೊಡೋರು ಕೆಲವರೇ ಜಾತಿ ಕೆಲವರು ಎನ್ನ ಜೋಕ್ಲಿ ಎನ್ನ ಮಗಕ್ಕೂ ಸರಿಜಿ ಪಾಪ ಬಾಲೆಗೂ ಸರಿಜಿ ಅನ್ನು ಒಂದು ಮಂಜಿ ಸಾವಿರ ಕೊರಿ ಬೇಬಕ್ಕ ಪಾಪ ಮರ ಬಾಲೆ ಆಯನಲ್ಲ ಬಾಲೆ ಎನ್ನಲ್ಲ ಬಾಲೆ ಬಣ್ಣ ಅಂಚಿ ಕೊರ್ದು ಬಿಡ್ಪಿ ಕೊರ್ನದಕ್ಕ ಸುದ್ದಿ ಬಿಡಿ ಬಕ್ಕ ತೂಂಡಲ್ಲ ಅಂಚಿ ತೂಂಡು ಬೇಬತ್ತೇನ ಸಾಲ ಕಾಸು. ನಮಸ್ಕಾರ ಎನ್ನ ಮಾತು ಅಣ್ಣ ಕಣಕ್ಲಿ ಈಗಲೇ ವಿಡಿಯೋ ಸುರು ತುಪ್ಪನಂಡು ಅತ್ತಂದು ಈತ ನಾನು ತೂದು ಸಬ್ಸ್ಕ್ರೈಬ್ ಮನ್ಪಂದಿತ್ತು ತಪ್ಪಂದ ಎನ್ನ ಚಾನಲ್ ಕೆಂಪು ಬಟನ್ ಅಂತ ಐನೊಂದು ಜೊತೆ ಸಬ್ಸ್ಕ್ರೈಬ್ ಮಾಡ್ತೀನಿ ಹಿಂಗೆ ಸಪೋರ್ಟ್ ಮಾಡ್ಲಿ ಅಂಚನೆ ಈ ವಿಡಿಯೋ ಲೈಕ್ ಮಾಡ್ಲಿ ನಿಗ್ಲಿ ಮತ್ತು ಫ್ರೆಂಡ್ಸ್ನಕ್ಲಿ ಮತ್ತು ಈ ವಿಡಿಯೋ ಇಂಡಿಕ ಶೇರ್ ಮಾಡ್ಲಿ ಮಾತಾಡಿ ಎತ್ತಾడు ಅಂಚನೆ ಆ ಕೇರಿ ಮುಟ್ಟ ಈ ವಿಡಿಯೋ ತೂಲೆ ಎಂಚಾಂಡ ಬಂದು ಕಮೆಂಟ್ ಇಡುವ ಬಂಜಿ ಬರೆದು ಮಾಡಲಿ ಅಂಚನೆ ಬಳಿ ವಿಡಿಯೋ ಸ್ಟಾರ್ಟ್ ಅನ್ಕೋ. ಒಂಜಿ ವೇಳೆ ನಮ್ಮ ಒಂಚೂರು ಮಲ್ಲಕಲಾಂಡ ಒಂಚೂರು ಕಾಸನ ಮಾಡಿ ಬೇತೆ ನಡೆದು ಹೆಚ್ಚ ಕಾಸು ಇತ್ತಂಡ ನಮ್ಮ ಕ್ಯಾಪಲ್ಲ ಬೇಲೆ ಇತ್ತನಾಂಡ ಅನೇಕ ನಮ್ಮ ಕಾಸಿಗೆ ಅಂಜನ ಸಂದರ್ಭ ಅಂಜನಕ ಕಾಸಿಗೆನಾಗ ಪಂಡ ಸಾಲಕ್ಕೆ ನೆಕ್ಸ್ಟ್ ಒಂಜಿ ಕೊರಪು ನಂಜನ ಅಂದುಲು ಬೋಡು ಕ್ಲಿಕ್ ಅಂಡ ಈ ಸಾಲಕ್ಕೆ ನಟ್ಟು ಮೂಜಿ ಟೈಪ್ ಕ್ಲಿಪ್ ಒಂಜಿ ಸುರುಕು ಸಾಲಕ್ಕೆ ಎಂದು ಪತ್ತವನಾಕ್ಲಿ ಬಕೊಂಜಿ ಸಾಲಕ್ಕೆ ಎಂದು ರಿಟರ್ನ್ ಕೊರಪುನಾಕ್ಲಿ ಬಕೊಂಜಿ ಸಾಲಕ್ಕೆ ಎಂದು ನಟನ ಮಂತೊಂದು ಆ್ಯಕ್ಟ್ ಮಂತೊಂದು ಕುಳ್ಳ ಸಮಯನ ವ್ಯರ್ಥ ಮಂತ ಹಂಚಿತನ ಅನೇಕ ರೂಪಾಯಿ ಅಂಚದಲ್ಲಿ ಈ ಮೂಜಿ ಟೈಪ್ ಜನಕ್ಕೆ ನೆಟ್ಟು ಈ ಸಾಲ ದೆತ್ತದು ರಿಟರ್ನ್ ಕೊರಪುನಾಕ್ಲ ಆತ ಮಜಾ ಆಪುಚಿ ಈ ಮಜಾ ಆಪು ಏರ್ ಪಂಡ ಸಾಲ ದೆತ್ತದು ಆಯ್ನ ರಿಟರ್ನ್ ಕೊರಿಯರೆ ಮಸ್ತ್ ನಟನ ನಟನ ಮಂತೊಂದು ಸಮಯ ಕಳೆಯುವಂಚಿನ ಜೀವನ ಮಸ್ತ್ ಮಜಾ ಉಪ್ಪು ನಮಗೆ ತೂನಾಗ ಅಕ್ಕನ ಬೇತೆ ರೀತಿ ಡೈಲಾಗ್ ಉಪ್ಪು ಬೇತೆ ರೀತಿ ಕತೆ ಉಪ್ಪು ಆ ಕತೆ ಎಂಚಿನ ಅವೇ ಇಂತ ಮಜಾ ಏನಂಚಿತ ಜೋ ಕಾಸು ದೆತ್ತೊಂದು ಸಾಲ ದೆತ್ತು ರಿಟರ್ನ್ ಕೊಪ್ಪನ ಕೊರ್ದು ಬಿಡ್ಪೆ ಅಂಚಿ ಈ ಕೊರಂದೆ ಕೆಲವೇ ರೂಪಾಯಿ ಪಂಡ ಒಂಜಿ ನೆಕ್ಸ್ಟ್ ಕೋಪಡಂತನಾರೆ ಅಕ್ಕಲು ಒಂಜಿ ಬತ್ತೇಣ ಒಂಜಿ ತಿಂಗಳು ಬತ್ತನತ ಮಾರೆ ಈ ಮುರಣಿದ ಕುರುಪೆ ಬಂತದೆ ಯಾಪ ಒಂಜಿ ಕುರು ಮಾರೆ ಅರ್ಜೆಂಟ್ ಕುರು ಬೇಗ ಟೈಮ್ ಇಜ್ಜಿ ನನ್ನ ಕುರು ಇಂಕ್ಲೆ ಬೋಡು ಅಂಚ ಕೊರಪೆ ಮಾರೆ ಕೊರಪೆ ಅನ್ನೋದು ಅಡ್ದ ಕೈ ಕೋಪಡುಂಟು ತಪ್ಪ ನಮ್ಮ ಡೈಲಿ ಕೆನ್ನೊಂದು ಇಪ್ಪೈತ ಕೋಪಡಂದ್ರೆ ಒಳ್ಳೆಜಿ ತಪ್ಪದು ಎಂಚನ ಪೋಪೆ ಎಂಚನೆ ಸೈನಟೆಲ್ಲ ಹಾಕೊರೊಂದು ಉಪ್ಪಿ ಬಕೋರಿಪ್ಪಿ ಡೈಲಿ ತಿಕ್ಕೋಡು ಅಪ್ಪನಾಗ ಅಂಚನೆ ತಿಕ್ಕೊಂದು ಉಪ್ಪಿ ಅಣ್ಣ ಕೊರಿಯರಾಗಿ ಜಾಂಕೋದು ಅಣ್ಣ ಕೊರಿಯರ ದಾಳಪ್ಪಿ ಅಂಚನೆ ಪಂತ ನಾನೊಂಜಿ ಡೈಲಾಗ್ ಇಂಚೊಪ್ಪು ಮಸ್ತ್ ಮಾರೆ ಮೇವರಕ್ಕೆ ಏನ್ರಿ ನಾನು ಮಾರೆ ಒಂಜಿ ತಿಂಗಳು ಯಾಪ ಏನಿಗೂ ಯಾನ್ ಇಂಚಿನ ಮಾರೆ ಇರು ಯಾಪ ಕಾಸಿಜ್ಜನ್ ಬರುತ್ತೆ ಇರು ತಿಕ್ಕೋಡು ಕಾಸಪ್ಪನ ಇರು ತಿಕ್ಕು ಇಜ್ಜಾರು ಇನ್ನೆಂದು ದಾಳಜಿ ಇನ್ನು ತಿಕ್ಕ್ಯಾರು ನಮ್ಮ ಕಾಸುಪ್ಪನಾಗ ಇರು ತಿಕ್ಕುಜಾರ ಅಂಜಾಡ ತೆಂಕು ಕುರಿಯರೆ ತೂಕ ನನ್ನ ನೆಕ್ಸ್ಟ್ ಈ ಕಾಸುಪ್ಪನಾಗ ಇರು ತಿಕ್ಕಲಿ ಏನು ಕೊಡ್ಪೇನೆ ಅವನು ಪ್ರಮುಖ ನಂಜನ ಪ್ರಸಿದ್ಧ ಡೈಲಾಗ್ ದಾಯ ಬಂಡ ಆಡ ಕಾಸು ಉಪ್ಪುಂಡು ಯಾಪನ ಉಪ್ಪುಂಡು ಉಪ್ಪು ಜಾರ ಬಂಡ ಹಿಂಗೆಲ್ಲ ಮುಗಿದು ಉಪ್ಪುಂಡು ಇಮೇನು ಡೈಲಾಗ್ ಹಾಕೊಡತ್ತ ಅದಕ್ಕೋಸ್ಕರ ಅಂಜವನು ಕೊರ್ಪುಜಿ ಅಂದಲಜ್ಜಿ ಕೊರ್ಪೆ ಅಂದಲಜ್ಜಿ ಕೊರ್ಪೆ ಇಜ್ಜಿ ಉಪ್ಪುನಾಗ ಏನು ಕೊರ್ಪೆ ಅಂದ ಈರು ಏನಡ ಉಪ್ಪುನಾಗ ಈರು ತಿಕ್ಕುಜಾರ ಬಕ್ಕಲ ತಪ್ಪು ಮೇಣಿ ಕೊರ್ನಾಯಣಿ ಎಂಬಿ ಬಕ್ಕ ಡೈಲಿ ಏನ ಇಲ್ಲಲ್ಬೋದು ಕಾತುಕೊಳ್ಳು ಎಂಬಿಡೆ ಯಾಪ ಕಾಸು ಹಾಕೊಂಡು ಎಂಬಿ ಯಾಪ ಬೇಲಿ ಓಪಿವನ್ ಕಾಸು ಸಾಲಕ್ಕೆ ಏನಾರ ಬನ್ನದು ಹುಡು ಕೆಲವರು ಕಾಂಡೆ ಕುಳ್ಳೆ ಕಾಂಡಂಜಿ 4-5 ಗಂಟೆ ಬತ್ತು ಇಲ್ಲಲ್ಲಿ ಉಳಿದುಪ್ಪೀರು ಇಂಚಿನ ಮರ ಬೀತಬೇಕು ಹಿಂಗೆ ಕಾಸು ಇಜ್ಜಾರೆ ಎಂಡಿಜ್ಜಿ ಹಿಂಗೆ ಐನೂರು ರೂಪಾಯಿ ಕೊರಿ ಮರೆ ದಾಲೆಜ್ಜಿ ಇಂಚಿನ ಮರ ಬಕ್ಕಂಬಿ ಒಂಜಿ ಸಾವಿರ ಉಂಡತ್ತ ಮಾರೆ ಐನೂರು ಕೊರ್ದು ಬಿಡ್ಕ ಇವೊಂಜಿ ಮಾರಿ ಬೋರ್ಡಂಚಿ ಇನ್ ಕೊರ್ದು ಬಿಡ್ಪೇರಿ ಕೆಲವರನ್ನ ಡೈಲಾಗ್ ಕೂತು ಮೊಳ ಡೈಲಾಗ್ ಬಂಡ ಎಂಕತ್ತು ಮಾರೆ ಎನ್ನ ಬಡಿದ್ದಿ ಗುಸೂರಿಜ್ಜಿ ನಾನಾಯ್ತು ಅಲ್ಲಿಗೆ ಸೀರಿಯಸ್ ಉಂಡತ ಹಾಸ್ಪಿಟಲ್ ದೆತ್ತೊಂದು ಜೀರಿ ಕಾಲೇಜ್ ಒಂಜಿ ಸಾವಿರ ಕೊಡು ಪಕ್ಕ ಪಾಪತ ಮಾರೆ ಬುಡಿದ್ಯತ ಮಾರೆ ಪಾಪ ಮಾರೆ ಪುಣ್ಣತಂದು ಮೇ ಕೊರ್ದು ಬಿಡೋದಕ್ಕೆ ಸುದ್ದಿಜ್ಜೆ ಬಕ್ಕ ಕೂಡ ಬಡಿ ದಿವಸ ರಿಜ್ಜಂದ ಆಗ ಬಡಿ ದಿವಸ ರಿಜ್ಜಂದತ್ತು ಬಡಿ ದಿವಸ ಉಂಡು ಬಿಡಿ ಕಟ್ಟರೆ ಹೋತು ಬೇಗ ನಿಂಗೆ ಜನಗಳು ನಾನು ಅರ್ಜೆಂಟ್ ಹೋಗುದು ಐಗೆ ಬೇಕೇನು ಕೊಡೋರು ಕೆಲವರೇ ಜಾತಿ ಕೆಲವರು ಎನ್ನ ಜೋಕ್ಲಿ ಎನ್ನ ಮಗಕ್ಕೂ ಸರಿಜಿ ಪಾಪ ಬಾಲೆಗೂ ಸರಿಜಿ ಅನ್ನು ಒಂದು ಮಂಜಿ ಸಾವಿರ ಕೊರಿ ಬೇಬಕ್ಕ ಪಾಪ ಮರ ಬಾಲೆ ಆಯನಲ್ಲ ಬಾಲೆ ಎನ್ನಲ್ಲ ಬಾಲೆ ಬಣ್ಣ ಅಂಚಿ ಕೊರ್ದು ಬಿಡ್ಪಿ ಕೊರ್ನದಕ್ಕ ಸುದ್ದಿ ಬಿಡಿ ಬಕ್ಕ ತೂಂಡಲ್ಲ ಅಂಚಿ ತೂಂಡು ಬೇಬತ್ತೇನ ಸಾಲ ಕಾಸು ಮೇ ನೆನಪುಂಡು ಕೆಲವರು ಬಂದು ನಂಚ ಹೆಂಗೆ ನೆನಪುಂಡು ಮಾರೆ ನೆನಪುಂಡು ಆನಿದ ಆಡ್ತಂಜಿ ಸರ್ ನೆನಪುಂಡು ಬೇಡ ಕೊರಿಯ ಎತ್ತು ದಾಲೆಜ್ಜಿ ಬಡಿದಿದ್ದಕ್ಕೆ ಅರ್ಜೆಂಟ್ ಇದ್ರೆ ಬಡಿದಿರಕ್ಕೆ ಎಂತ ಕೊರ್ಪೆ ಬಡಿದಿರಕ್ಕೆ ಎಂತ ಕೊರ್ಪೆ ನಾನು ಬೇಗ ಕೊರ್ನಾಗ್ಲ ಪಾಪ ಅರ್ಧ ಕಡೆ ಬಡಿದ್ದೀನಿ ಕಿರ್ಕಿರೋನು ಬಟ್ ನಾನು ನೆಕ್ಸ್ಟ್ ನೆನಪಿತ್ತಂಡೆ ಯಾವ ನೆಕ್ಸ್ಟ್ ಅಂಚೆ ಬಿಡ್ಕೊಂಡು ಗೊತ್ತಿತ್ತೇಂಬಿ ಅಂಚಿನ ಒಂಜಿ ಡೈಲಾಗ್ ಹಾಕೊಂಡು ಪಾಪ ಈ ಸಾಲ ಕೊರ್ಪನಾಗ್ಲಿ ಒಳ್ಳೆ ಇರತ್ತ ಈ ಸಾಲ ಕೊರ್ಪನಾಗ್ಲ ಮನಸ್ಸೆಡ್ಡವು ಅಂಚೆ ಹಿಡಿದಾಕ್ಲಿ ಇತ್ತು ಮತ್ತು ನಟ್ಟನ ಕೊರ್ಪೆ ಇದನ್ನ ಕೆಲವರು ಒಂದು ಮಾರೆ ಸಾಲತ್ತು ಮೋಜಿ ಒಂಜಿ ಮುಕ್ಕಲ್ವರೆ ಗೊತ್ತುಂಟು ಅಂಚವನ್ನ ಹಾಕ್ಲಿ ತಗೊಳ್ಳಿರು ಈ ಪಿಟ್ಟ ಸಿಗಿಡ್ಲ ಮತ್ತು ಅಂಚೆ ಸಾಲಗೆ ಏನಜ್ಜೇರು ಒಂಚೂರು ಮನಸ್ಸೆಡ್ಡೆ ಎತ್ತಿನಕ್ಲ ಅಂಚೆ ಯಾಪಲ ಕೊರ್ಪೇರು ಅಂಚಿತ್ತನಕ್ಲ ಜಾಸ್ತಿ ಸಾಲಗೆ ಬರ್ತೀನಿ ಜನಕ್ಕೆ ಬಣ್ಣ ಕೊರ್ಜಿಲ್ಲ ಅಪ್ಪನ ಮನೆ ಕೊರ್ಜಿಲ್ಲ ಮನೆ ಇಪ್ಪಿಜೆ ಮನೆ ఆయన మనసులు కూడా నిజ్జి నెక్స్ట్ కొరండతో తిన కొరక ఈజి నంబెడు ఉప్పేరు నిజ్జి ఆపల ఇత్తనం
ಖಾಲಿ ಮೇಲೆ ಮಂದಿ ಹೋಗಿ ಕೊಂಚ 100 ರೂಪಾಯಿ ಕಂಪ್ಲೀಟ್ ಖಾಲಿ ಆಗ್ಬೇಕನೇ ಬೇಲೆ ಹೋಗಿ ಅತ್ತ ಬೇಲೆ ಹೋಗಿ ಅಂಚೆ ಹೇಳಿದ್ರೆ ನಾನು ಸಾಲಕ್ಕೆ ಅಂತ ಕೆಲವರು ಅಭ್ಯಾಸ ಹೋಗ್ತೀನಿ ಅವ್ರು ಎಡಂಜಿ ಕೆಲವರು ಉಪ್ಪು ನಮ್ಮರು ಐನೂರು ಕುರು ಎಣ್ಣ 5 ಇಜ್ಜಿ ಮಾರೆ ಅಂದ್ರೆ ಒಂಜಿ 4 ಇಜ್ಜಿ ಅದು 300 ಅಜ್ಜಿ 100 ರೂಪಾಯಿ ಇಜ್ಜಿ 100 ರೂಪಾಯಿ ಒಂಜಿ ಇನಿಕ್ಕೆ ಚಾಗ್ಲಜ್ಜಿ ದಾಲೆ ಎಂಟು ದಾಲೆಜ್ಜಿ ಒಂಜಿ 5 ರೂಪಾಯಿ ದಾಲೆಜ್ಜಿ ಲಾಸ್ಟ್ ಅಂಜನ 5 ರೂಪಾಯಿ ಒಂಜಿ 5 ರೂಪಾಯಿ ಎಲ್ಲ ಕೊರು ಮಗ ಪಾಪ 5 ರೂಪಾಯಿ ಎಲ್ಲ ಕೊರ್ಕ 5 ರೂಪಾಯಿ ಇಂಚಲ ದಕ್ಕದು ಹೋಗ್ಬಿಡ ಅಂದ ಅದು ಕೊರು ಇಂಚನೊಂಜಿ 100 ಜನ ಡೈಲಾಗ್ ಹಾಕೊಂಡ್ರು ಇಡೀ ದಿನಟ್ಟು 500 ರೂಪಾಯಿ ಆಯ್ತು 500 ರೂಪಾಯಿ ಇದೆ 500 ರೂಪಾಯಿ ಅನ್ನು ಒಂಜಿ ಸಾವಿರ ಮಾಡ್ಕೊಳ್ಳಿ ಎತ್ತಲ ಮಾಡ್ಕೊಳ್ಳಿ ಡೈಲಿ ನಟ್ಟು ನಗ್ಲಕ್ಕನೆ ನಟ್ಟಿರ ಮಾತ್ರ ಕುಳ್ಳರೆ ಮರಿಯಿದೀವು ಅದಕ್ಕೋಸ್ಕರ ಇಂಚೆ ಗುರ್ತದಾಗ್ಲಕ್ಕೆ ಏನೊಂದು ಹೋಗು ಡೈಲಿ ಇಂಚಿನ ಕೆಲವು ಸಾಲ ಹತ್ತು ನಿಜ ಕೆಲವರು ಸಾಲ 5 ರೂಪಾಯಿ ಸಾಲ ಅಂದೇ ಓಕೆ ರಿಟರ್ನ್ ಕೊರಿ ಅಜ್ಜಿ 5 ರೂಪಾಯಿ ನಿನ್ನ ಮುರಿದ ಎಣ್ಣೆ 5 ರೂಪಾಯಿ ಆಡೋದು ಮಾರೆ ಕುರು ಯಾಪದ ಮಾರೆ ಅಂದ ಯಾಪಾರೆ ಎಂಕ ನೆನಪಿಜ್ಜಿ ಅಂಚಿನ ಕೆಲವು ಡೈಲಾಗ್ ಹಾಕೊಂಡು ಒಂದು ಸಾಲ ದೆಪ್ಪರೇನ್ರಪ್ಪ ಪುಚ್ಚದಲ್ಲ ಅದು ಪಿಗಳೋನು ರಿಟರ್ನ್ಗೆ ಏನಾಗ ಮಾತ್ರ ಬೇರೆ ಸೈತು ಕೊಡು ಮೂಜಿ ಕಾಸು ಸಾಲಕ್ಕೆ ಕೊರಂದಲ್ಲ ರಿಟರ್ನ್ಗೆ ಏನತ್ತ ಮಾರೆ ಬಗ ರಿಟರ್ನ್ಗೆ ಏನಂತ ಆನತ್ತವು ಕಾಸು ನಿಂಗೆ ಬೇಕು ಬೆಂದದು ಬೇಗ ಅಂಚನೆ ಬೇರೆ ಸಾಲ ಕೊಟ್ರಪ್ಪ ಒಂಜಿ 3/4 ರೂಪಾಯಿ ನಾನು ಆಗನ ಮಾತಿಲ್ಲ ಗುರು ಕೆಲವು ಸಾಲದೆತ್ತು ಅಂಚಿನ ಮಾರಿಲು ಅಣ್ಣಗಲೇ ಬೆನೇನೆ ಕೈಕಾರ ಬಗ್ಗುಜಿ ಸಾಲದೆತ್ತದೆ ಈ ದಿನಗರಕ್ಕೆ ಅಂಚಿನ ಮಾತಿರ ಸಾಲ ಕೊಡ್ರಪ್ಪ ಅಂಡ ನಮ್ಮನೆ ಲಾಸ್ಟ್ ಸಾಲ ಮುರ್ಕೊಡವು ಅಂಚಿನ ಪರಿಸ್ಥಿತಿ ಬರಡವು ಕೆಲವರು ಬೇಲೆ ಬರಜ್ಜಿ ಸಾಲನೇ ಸಾಲ ಒಂದು ಶಟ್ಟ ಬಸ್ ಸಾಲ ಎರಡು ತಿಕ್ಕೂರಿ ನೀರು ತಿಕ್ಕೂರು ಮಾರೆ ನೀರು ತಿಕ್ಕೂರು ಮಾರೆ ತೋಂದು ಎಲ್ಲದಕ್ಕೆ ದಾನಿ ಬೇಲು ಇಜ್ಜೊಂದು ಹುಡುಗಿ ಸುರಜ್ಜು ಪಂಪುನ ಫಸ್ಟ್ ಡೈಲಾಗೆ ಬಡಿದ್ದಿನ ಪಕ್ಕ ಜೋಕುಳ್ಳ ಅಡೆ ಬಂದಾಗ ಗ್ಯಾರಂಟಿ ತಿಕ್ಕೊಂಡು ಕನ್ಫರ್ಮ್ ಮಾಡ